ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮತ್ತು ಮಂಗಳೂರು ಮಹಾನಗರ ಪಾಲಿಕೆ ಆಶ್ರಯದಲ್ಲಿ ಒಂದು ವಾರ ಕಾಲ ನಗರದ ಕುದ್ಮುಲ್ ರಂಗರಾವ್ ಪುರಭವನದಲ್ಲಿ ನಡೆಯಲಿರುವ ತುಳು ನಾಟಕ ಪರ್ವಕ್ಕೆ ಶನಿವಾರ ಚಾಲನೆ ದೊರೆಯಿತು. ಮಂಗಳೂರಿನ ಕುದ್ಮಲ್ ರಂಗರಾವ್ ಪುರಭವನದಲ್ಲಿ ಒಂದು ವಾರಗಳ ಕಾಲ ನಡೆಯುತ್ತಿರುವ ತುಳು ನಾಟಕ ಪರ್ವಕ್ಕೆ ಜಿಲ್ಲಾ ಉಸ್ತುವಾರಿ ಸಚಿವ ಯುಟಿ ಖಾದರ್ ಅವರು ಚಾಲನೆ ನೀಡಿದರು. ಬಳಿಕ ಮಾತನಾಡಿದ ಸಚಿವರು, ತುಳು ಭಾಷೆ ಸಂಸ್ಕೃತಿಗೆ ಎಂದೂ ಸಾವಿಲ್ಲ. ತುಳು ಸಾಹಿತ್ಯ ಅಕಾಡೆಮಿಯು ತುಳು ಭಾಷೆಯ ಅಭಿವೃದ್ಧಿಗೆ ಶ್ರಮಿಸುತ್ತಿದೆ. ತುಳು ಭಾಷೆಯು ಮುಂದಿನ ತಲೆಮಾರಿಗೆ ಮರೆಯುವಂತಹ ಕಾಲ ಹೊಂದಿತ್ತು. ಆದರೆ ಇತ್ತೀಚಿನ ದಿನಗಳಲ್ಲಿ ತುಳು ನಾಟಕ, ಸಾಹಿತ್ಯ, ಚಲನಚಿತ್ರ ಕ್ಷೇತ್ರಗಳು ಬೆಳವಣಿಗೆಯಾಗಿದ್ದು, ಮುಂಬೈ, ದುಬೈಯಲ್ಲಿಯೂ ತುಳು ಭಾಷೆ ಜೀವಂತವಾಗಿದೆ ಎಂದು ಹೇಳಿದರು. ಪ್ರತಿ ಒಂಜಿ ತಿಂಗಳಿಗೆ ಕಾರ್ಯಕ್ರಮ ಎಸ್ ಸಿ ಬಂಡಾರ ನೇತೃತ್ವದ ಬೇತೆ ಕಾರ್ಯಕ್ರಮನ ಈ ಜಿಲ್ಲೆಯ ಮುಖ ಬೇತೆ ಕಾರ್ಯಕ್ರಮ ಮಲ್ತದ್ದು ತುಳು ಭಾಷೆಗೆ ಐನೈನು ಶಕ್ತಿ ಕೊಡ್ತುಂಡು. ಇನ್ನು ಅಂದಾದ ನಿಖಲ ಪಣದ ಮಂಡ ಒಂಜಿ ಕಾಲ ಇತ್ತಂದು ಎಂಕ್ಲನ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ಭಾಷೆ ಹೋಯ್ತಂಡ ಬಹುಶಃ ದುಂಬದ ತಲೆಮಾರಿನ ಮರೆತು ಹೋಗ್ಪಂಚಿನ ಪರಿಸ್ಥಿತಿ ಬರ್ಪುಂಡ. ಇತ್ತ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲಡು ನೆನ ಪೂರ ಮರಪೇರೆಂಬ ಒಂಜಿ ಟೈಮ್ ಇತ್ತಂಡ. ಆಂಡ ಇನ್ನು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಾತಾಡ್ತು, ಮುಲ್ತುಪೋಯಿನ ಪೀರಿಯಡ್ ಬಾಂಬೆಡು ಮಾತಾಡ್ತು, ಇನ್ನು ದುಬೈಡ್ಲ ತುಳು ಜೀವಂತವಾದ ಇತ್ತನಾಂಡ ಅವು ತುಳು ಸಾಹಿತ್ಯ ಆಗೈತೆ ವಿಶೇಷ ಕೊಡುಗೆ ಇಂಗ್ಲು ಕೊರಡು ಪಣಂದುಲ್ಲ. ಇದೇ ವೇಳೆ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷ ಎಸ್ ಸಿ ಭಂಡಾರಿ ಅವರು ಮಾತನಾಡಿ, ತುಳು ಸಾಹಿತ್ಯ ಅಕಾಡೆಮಿ ಕಟ್ಟಡದ ಕಾಮಗಾರಿ ಅರ್ಧದಲ್ಲಿಯೇ ನಿಂತಿದೆ. ಸುಮಾರು 3.5 ಕೋಟಿ ರೂಪಾಯಿ ಕೆಲಸ ಇನ್ನೂ ಬಾಕಿ ಇದೆ. ಜಿಲ್ಲಾ ಉಸ್ತುವಾರಿ ಸಚಿವ ಯುಟಿ ಖಾದರ್ ಅವರಿಗೆ ಮನವರಿಕೆ ಮಾಡಲಾಗಿದೆ ಎಂದು ತಿಳಿಸಿದರು. ನಮ್ಮ ತುಳುನಾಡದ ಒಂಜಿ ಪೆರ್ಮೆದ ತುಳುನಾಡದ ಒಂಜಿ ಸ್ವಾಭಿಮಾನದ ಸಂಕೇತ ಅಂದ ಪಂಡ ತಪ್ಪ ಒಂಜಿ ತುಳು ಭವನ ಇನ್ನು ಅರ್ಧೊಡು ಉಂತುದುಂಡು. ಅಂಡ್ ದಯಮಲ್ತದು ಆರು ಬತ್ತದು ಇನ್ನು ಮಾತ ತೂತೇರು ಕರಿಸರ್ತಿ ತೂದು ಖಂಡಿತವಾದ ಬಂಡರ್ಲೆ ಈ ಕೆಲಸ ನಾನು ಸಂಪೂರ್ಣ ಮಲ್ಪವನಂಚಿನ ಒಂಜಿ ಶಕ್ತಿ ಇರೆಗ ಕೊರ್ಪೆಂದು ಪನ್ಪುನಂಚಿನ ವಿಶ್ವಾಸವನ್ನ ಬಂತೇರು. ಎಂಕ್ಲೆಗಳ ವಿಶ್ವಾಸ ಉಂಡು ಖಂಡಿತವಾದ್ಲ ಆ ಶಕ್ತಿನಾರು ಕೊರ್ಪೆರು. ಆ ಮೂಲಕ ಸುಮಾರು 3 ಕೋಟಿ ಅಜಿಪ ಲಕ್ಷದ ಒಂಜಿ ಕೆಲಸ ಅವಳು ಬಾಕಿ ಆತಂದು ಆ ಕೆಲಸ ಆನಂದಾಂಡ ಖಂಡಿತವಾದ್ಲ ಅವು ತುಳುನಾಡದ ತುಳುವೆರ್ನ ಒಂಜಿ ಸ್ವಾಭಿಮಾನದ ಸಂಕೇತ ಆಪುಂಡು ಪಂಡದೆ ಈ ಪೊರ್ತುಡು ಪಂಡೊಂದು ಆ ಒಂಜಿ ಕೆಲಸನು ಆಯ್ನಾತು ಬೇಗ 3 ಕೋಟಿ ಅಜಿಪ ಲಕ್ಷ ರೂಪಾಯಿದ ಒಂಜಿ ಸಹಾಯವನ್ನು ಕೊರ್ಪವನೆತ ಮೂಲಕ. ಈ ವೇಳೆ ಶ್ರೀದೇವಿ ಶಿಕ್ಷಣ ಸಂಸ್ಥೆಯ ಅಧ್ಯಕ್ಷ ಎಸ್ ಸದಾನಂದ ಶೆಟ್ಟಿ, ಕಾಂಗ್ರೆಸ್ ಮುಖಂಡರಾದ ಶಶಿಧರ್ ಹೆಗ್ಡೆ, ರಾಧಾಕೃಷ್ಣ, ತುಳು ಚಲನಚಿತ್ರದ ನಿರ್ದೇಶಕ ವಿಜಯಕುಮಾರ್ ಕೊಡಿಯಾಲ್ಬೈಲ್, ತುಳು ಸಾಹಿತ್ಯ ಅಕಾಡೆಮಿಯ ರಿಜಿಸ್ಟ್ರಾರ್ ಚಂದ್ರಹಾಸ್ ರೈ, ರೋಹಿದಾಸ್ ಕದ್ರಿ, ದಯಾನಂದ ಶೆಟ್ಟಿ, ತಾರನಾಥ್ ಗಟ್ಟಿ ಕಾಪಿಕಾಡ್, ಜಯಶೀಲಾ ಮತ್ತಿತರರು ಹಾಜರಿದ್ದರು. ಸಭೆಯ ಬಳಿಕ ಗಂಗಾಧರ್ ಶೆಟ್ಟಿ ಅಳಕೆ ಅವರ ನಿರ್ದೇಶನದ ಚಿತ್ರಕಲಾ ಆರ್ಟ್ಸ್ ತಂಡದ ಪೂಮಾಲೆ ತುಳು ನಾಟಕ ಪ್ರದರ್ಶನಗೊಂಡಿತು. ಶರಸಾಲಿಯನ್ ವಿಪೋನಿ ಸ್ಟಂಟ್ ಪೋಸ್ 7 ಮಂಗಳೂರು.